ಹಾಯ್ ಲೋಬರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತರೆಗ್ಲ ಕಾಂಡೆ ಬೇಗನೆ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಿದ್ದೆ. ಕೃಷ್ಣ ಜನ್ಮಾಷ್ಟಮಿ ಆಯ್ನಿಡ್ದವರ ಸೊ ಇನ್ನಿತ ವೀಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಮೋನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿ ಅಪ್ಪಣ್ಣ ನಾವು ಒಂಜಿ ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಬೋಗತ್ತೆ. ಫಸ್ಟ್ಗೆ ಬೇಲೆದಾದ ಬಂಡ ಇಲ್ಲಿ ನಿಡಿಕ ಕ್ಲೀನ್ ಮಲ್ಪುನ. ಸೊ ದುಮ್ನಾನಿ ನೈಟ್ ಸೇಮಂಟ್ ಅಡ್ಡೆಗೆ ಒಂಜಿ ಅರಿ ಪಾಡ್ದಿತ್ತ ತಪಂಡ ಬೇಗನೆ ಅಡ್ಡೆ ಮಲ್ಪು ಅನ್ಪಂದು ಇಜಿಂದ ಸಾನ್ವಿನ ಪೋಕ್ರೆಡಿ ಆಪುಜಿ ಎಂಕಲ ಅಮ್ಮಗ್ಲ. ಸೊ ಅಮ್ಮಗ್ಲ ಬೇತೆ ಬೇಲೆ ಎಪ್ಪಂಡು ಅಂಚ ಅದು ಬೇಗನೆ ಒಂಜಿ ನೈಟ್ ಪಾಡ್ದಾರಿ ಅಂಚದು ಕಾಂಡೆ ಕಡೆದು ಒಂಜಿ ಸೇಮೆದಡ್ಡೆನ ಬೇಗ ಮಲ್ತದ ಎಂಕುಲು ಅಂಚನೆ ಐಕೊಂಜಿ ಕಜಿಪ ಹೊಡ್ದುಲೆ ಐಕೋಸ್ಕರ ಪೀರೆ ಪದೆಂಗಿ ಬಟಾಟೆ ಈ ಮೂಜೆನ ಕಜಿಪ್ ಮಂತ ಆಬ್ವಿಯಸ್ಲಿ ಮಾತರ್ನಿಲ್ಲಡ್ಲ ಅವೇ ಕಜಿಪ ಆದಿಪ್ಪು ನನ್ನತ್ತೆ ಮೂಲ್ತುಲೆ ಸಾನ್ವಿ ಹೆಂಗ್ಲೆ ಸೇಮದಡ್ಡಿ ಒತ್ತಾರೆ ಬುಡ್ತಿನೇಜಿ ಭಾರಿ ಕಷ್ಟಡು ಅರೇನು ಪತ್ತದು ಕುಳ್ಳಾದು ಪೂರ ರಡ್ಡು ಜನ ಒಂಜಿ ಸೇಮದಡ್ಡೆ ಓತುದ. ಸೊ ತೂವೊಂದು ಉಪ್ಪರ್ನಿಕಲು ಫೈನಲಿ ಎಂಕಲ್ನ ಸೇಮದಡ್ಡೆ ರೆಡಿ ಆಂಡ್ ತುಲೆ ಅಂಚೆನೆ ಐಕ್ ಬೋಡಿತ್ತಿನ ಪೇರ್ಲ ರೆಡಿ ಆಂಡ್ ಮೂಲು ಒಂದು ನಮ್ಮ ಇಲ್ಲಡಾತಿನ ನೆಪ್ಪು ಅಮ್ಮ ಏಪಲ ಕಟ್ಟುವೇರು. ಸೊ ಕೃಷ್ಣ ಜನ್ಮಾಷ್ಟಮಿಗೊಂಜಿ ಪೂಲ ಕೊಯ್ದೀತ ಅಂಚನೆ ಇತ್ತೆ ಕೃಷ್ಣನ ಪೂಜೆಗೆ ಪೂರ ರೆಡಿ ಆವೋಡು. ಐಕೋಸ್ಕರ ಕೃಷ್ಣನ ಒಂಚೂರು ಲಾಯ್ಕ್ ಮಂತದ ನೀಟಾದ ದಾಲ ಧೂಳುಪುರ ದಾಲೆಂಜಿ ಅಂಡಲ್ಲ ಒಂಚೂರು ಅರೆಂದಿನಾಗ ಒಂಚೂರು ಒಚ್ಚೋಡು ಹಾಕೊಂಡು. ಸೊ ಐಕೋಸ್ಕರ ಒಚ್ಚೊಂದುಲ್ಲೆ ಅಂಚನೆ ನನ್ನ ತುಳಸಿದ ಮಾಲೆನ ಕಟ್ಟರೆಂಡು. ಸೊ ಯಾನು ತುಳಸಿದ ಮಾಲೆ ಅವಟಿಗೆ ಏತು ತುಳಸಿ ಉಂಡು ತುಲೆ ಅವು ಕಟ್ಟುದ ನೆಟಲ ಹರೇ ರಾಮ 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 ಹರೇ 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 ಕೃಷ್ಣ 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 ಹರೇ. ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ. ಶ್ರೀಕೃಷ್ಣಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಮುಕುಂದಾಯ ನಮಃ ಶ್ರೀಹರಿಯೇ ನಮಃ ಶ್ರೀ ವಿಷ್ಣುವೇ ನಮಃ ಶ್ರೀ ಲಕ್ಷ್ಮೀಕಾಂತಾಯ ನಮಃ ಶ್ರೀಕೃಷ್ಣಾಯ ನಮಃ ಶ್ರೀಕೃಷ್ಣಾಯ ನಮಃ ಶ್ರೀಕೃಷ್ಣಾಯ ನಮಃ. ಇಂಚ ಮಸ್ತ್ ಸತ್ತಿ ಅವು ಕಟ್ಟು ನೆಟಲ ಕಟ್ಟುನ ಏಪ ಮುಗಿ ಉಂಟುಲೆ ಅತ್ತ ನೆಟಲ ಈ ಒಂಜಿ ಶ್ಲೋಕನು ಪನೊಂದೆ ಪೋಪೆಯಾನ. ಸೊ ನನ್ನ ಇತ್ತೆ ಕೃಷ್ಣನ ಅಲಂಕಾರ ಮಲ್ಪೊಡು ಅದಕ್ಕೋಸ್ಕರ ಪೂರೆಲ್ಲ ರೆಡಿ ಮಂತು ದೀತೆ. ಕೃಷ್ಣನ ಅಲಂಕಾರ ಪೂರ ಆಂಡ್ ನನಗೆ ತೆಂಕಲೆಗ್ ಪ್ರತಿ ವರ್ಷಲ ಇಂಚೆನೆ ದೇವಸ್ಥಾನಕ್ಕೆ ಪೋಪಿನ ಒಂಜಿ ಅಭ್ಯಾಸ ಒಂದು ರೂಢಿ ಆದ್ ಪೋತು ಎಂಕಲೆಗ್. ಅಂಚಾದ ನಮ್ಮ ಮುಟ್ಟದನಿ ಶಿಮಂತೂರುಡು ಆದಿ ಜನಾರ್ದನ ದೇವಸ್ಥಾನ ಉಂಡು. ಸೊ ಆ ದೇವಸ್ಥಾನಗ್ ಏಪಲ ಎಂಕಲು ಬಯ್ಯ ಪೋದ್ ಬರ್ಪ ಅಂಚಾದ ಈ ಸತ್ತಿಲ ಒಂಜಿ ಕೃಷ್ಣನ ದರ್ಶನ ಆವೋಡು ಬಂದು ಯಾನ್ ಅಮ್ಮ ಬೊಕ ರಾಜರು ಮುಜ್ಜನ ಅಂಚನೆ ಸಾನ್ವಿಲೊಲ್ಲೇರು ಈ ಸತಿ. ಸೊ ಸಾನ್ವಿಲ ಕೃಷ್ಣ ಜನ್ಮಾಷ್ಟಮಿಗೆ ಲಾಸ್ಟ್ ಟೈಮ್ ಬಂಜಿಟ್ಟಿತ್ತೇರು. ಸೊ ಈ ಸತಿ ಸಾನ್ವಿಲ ಉಲ್ಲೇರು ಅಂಚದು ಸಾನ್ವಿನ ಪುದರ್ಡೊಂಜಿ ಕುಂಕುಮಾರ್ಚನೆ ಮಲ್ತ ಅಂಚನೆ ದೇವರಿಗೆ ಒಂಜಿ ಕೈ ಮುಗಿದು ಗಿಲ್ಲಾಗ ಬರ್ಪ ಗೈಸ್ ನಮ್ಮ. ಇಲ್ಲಾಗ ಬತ್ತ. ಸೊ ನನ್ನ ಇತ್ತೆ ಕೃಷ್ಣಗೆ ನೈವೇದ್ಯ ಅವಡು ದಾಯಪಂಡ 12 ಗಂಟೆಗೆ ಕೃಷ್ಣ ಪುಟ್ಟುವೇರು ಐಕೋಸ್ಕರ 2 ಗಂಟೆದಂಚಿ ನೈವೇದ್ಯ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತದೆ. ದಾಯಪಂಡ ಕೃಷ್ಣ ಪುಟ್ಟಿನೇ ತಿಂದು ಪೋಡೊಂದು. ಸೊ ಐಕೋಸ್ಕರ ಅವರಿಗೆ ಇಷ್ಟವಾಯಿನ ಬಜಿಲ್ ಅಂಚೆನೆ ಬಜಿಲ್ದ ಲಾಡು ಅಂಚೆನೆ ಪಂಚಾಮೃತ
ಬೊಕ್ಕ ಸಾಬಕ್ಕಿದ ಪಾಯಸ ಉಲ್ಲೇನ ಅದಕ್ಕೋಸ್ಕರ ಪೂರೆಲ್ಲ ರೆಡಿ ಮಂತೊಂದುಲ್ಲೆ. ನಮ್ಮ ಆಲ್ರೆಡಿ ಸೇಮದೆಡ್ಡೆ ಪೇರ್ ಪೂರ ಮಲ್ತದೊಲೆ ಒಂದೇನು ಪೆತ್ತಾಗ ದೀವಡೆಪ್ಪಡು. ಸೊ ಅದಕ್ಕೋಸ್ಕರ ಯಾನ್ಲ ಅಮ್ಮಲ್ಲ ಪೂಂದುಲ್ಲ ಇತ್ತೆ. ಸೊ ಎನ್ನೆಲ್ಲ ಪೂರ ನೈವೇದ್ಯಲು ಪೂರ ರೆಡಿ ಆದ ಆಂಡ್ ನಾನು ಕೃಷ್ಣ ಗೊಂಜಿ ಸಮರ್ಪಣೆ ಮನ್ನ ಮಾತ್ರ ಬಾಕಿ. ಸರಿ ಗಾಯ್ಸ್, ಇನ್ನಿತ್ತು ಒಂಜಿ ಸಿಂಪಲ್ ವ್ಲಾಗ್ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ. ಒಂದು ವ್ಲಾಗ್ ಬಂದಾಗ ಮಾತ್ರ ಒಂದು 2-3 ದಿನ ಲೇಟ್ ಆವೊಂದುಂಡು. ಸೊ ಸಾರಿ ನೆಕ್. ಸರಿ ಗಾಯ್ಸ್, ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನಿ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇಡ್ತಿದ್ದೀವಿ ಗಾಯ್ಸ್. ಅತನಕ ಸ್ಟೇ ಟ್ಯೂನ್. ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಗೀತಾ ಮೇರ್ ಪಾಡ್ದಿರು ಬಾಲೆಗೆ ಏತ್ ಮಂತಡಿ ಇಯರ್ ಪ್ರೈಸಿಂಗ್ ಮಲ್ತನ ಅಕ್ಕ ಬಂದ. ಸೊ ಎಂಗಲು ಮೂಜಿ ತಿಂಗಳು ಮೂಜಿ ಪ್ಲಸ್ ಆತಂಡು ಅಲೆ ಕೊಂಚಿಗೆ ಬಿಕಂತ ಅನಾಗ. ಸೊ ಬೇಗನೆ ಕಂತಾದ ದಯಪಂಡ ಹಸ್ಬೆಂಡ್ ಇಲ್ಲಾಗ ಬರುಡಿತ್ತಂಡು ಅಂಜಾದ ಮೂಜರು ತಿಂಗಳು ಯಾನು ಬಾಲೆಗೆ ಬಿನ್ ಕಂತಾದೆ. ಸೊ ಥ್ಯಾಂಕ್ ಯು ಮೆಸೇಜ್ ಪಾಡ್ನೇಕ್ ಸಪೋರ್ಟ್ ಮಂತಿನೇಕ್. ಥ್ಯಾಂಕ್ ಯು ಸೋ ಮಚ್.